ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಲ್ತಂದು ಪ್ಲೇ ಎನ್ನ ಪುದುರ ಅಶ್ವಥ್ ಜಿ ಪಂಡದ್ ಅಂಚನೆ ಅನಿತೆ ಓಲುಳ ಪನ್ನಂಡ ಕರ್ನಾಟಕ ರಾಜ್ಯಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಉಪ್ಪಿನಂಗಡಿ ಏರಿಯಡು ಬಂದಾರು ಪಾನಕಲ್ಲು ಏರಿಯಡು ನಾನು ಉಳ್ಳೆ ಯಾನಿತ ಚಿಕ್ಕಮ್ಮನ ಇಲ್ಲಲ್ಲುಳ್ಳ ಅಂಚನೀತೆ ಗಂಟೆದು ಗಂಟೆನಂಡ ಕರೆಕ್ಟ್ ಬೊಲ್ಪು 7:28 ಅಂಡ್ ಎಡ್ಡೆ ರೀತಿ ಎಲ್ಲೇ ರೀತಿ ಚಳಿಲ ಉಂಡು ಎದುರು ಇಲ್ಲುಂಡು ಚಿಕ್ಕಮ್ಮನ ಇಲ್ಲುಂಡು ಅಂಚನೆ ಚೂರು ತಿರ್ತು ಬತ್ತೆ ಅವಳು ಚಾಯ್ ಮಿಕ್ಸಿಡ್ ಕಾಡ ಒಂದು ಎಡ್ಡೆ ರೀತಿ ಸೌಂಡ್ ಪೂರ ಕೇಳೊಂದು ಉಂಡು ನಮಗೆ ದೂರ ಪೋಯ ಪಂಡಂಡ ತಿರ್ತು ಮಿತ್ತು ಚಿಕ್ಕಮ್ಮನ ಇಲ್ಲು ಎದುರು ಸೈಡ್ ನೇತ್ರಾವತಿ ಸುದೆ ನಮಗೆ ಸೀದಾ ನೇತ್ರಾವತಿ ಸುದೆಕ್ಕು ಬೋದು ವರ್ಕ ಬೆಲಾಣೆ ನರ್ತ ಒಂದು ಎನ್ನ ಮೆಗ್ಗೆ ಜೆತ್ತದುಲ್ಲೆ ಅದು ನಾನು ಲಕ್ಕವನ ಹೊಡಿಸಿ ನಾನು ದಾಯ ಬತ್ತನೆ ಮಾಡಿದ ಬುಕ್ಕ ಪನ್ಪೆ ಕರೆಕ್ಟ್ ಅದು ಬುಕ್ಕ ಪನ್ಪೆ ನಮಗೆ ಸೀದಾ ಕೂಳಿಬುರ ದೆಕ್ಕಿದ್ಜಿ ಕೂಳಿದ್ದೆ ಕೊಡತ್ತೆ ಇನ್ನು ನಮ್ಮ ಸ್ಪೆಷಾಲಿಡ್ ಕೂಳಿಬುರ ದೆಕ್ಕಗ ನಮ್ಮ ತುಳುನಾಡ ಸ್ಟೈಲ್ಡ್ ಕೂಳಿಬುರ ದೆಕ್ಕಗ ಇನಿ ಅಂಚೆ ನಮಗೆ ಸೀದಾ ಮಿತ್ತು ಚಿಕ್ಕಮ್ಮನ ಎಲ್ಲುಂಡು ಅಂಜನೆ ಎದುರು ಈ ಮಲ್ಲ ಸುದೆ ವಾಸುದೆ ಬಂಡದು ಪೂರೆಗಳ ಗೊತ್ತುಪ್ಪು ಉಪ್ಪಿನಂಗಡಿ ಏರಿಯಾಡ್ ಉಳ್ಳೈನ ವಾಸುದೆ ಬಂಡ ನಮ್ಮ ನೇತ್ರಾವತಿ ಸುದೆ ಗೈಸ್ ಅಂಚನೆ ಎಡ್ಡೆ ರೀತಿ ಇಲ್ಯ ಒಂಜಿ ಅಲಸು ಕನ್ನಡ ಪಣ್ಪೇರು ತುಲ್ಟುಂದಿನ ಪೆಲಕಾಯಿ ಪಣ್ಪೇರು ನೆಟ್ಟು ಇಲ್ಲೆಲ್ಲ ಪೆಲಕಾಯಿ ಆತನು ಮಲಮಲ್ಲ ಪೆಲಕಾಯಿ ಪೂರ ಬುರುದು ಪೋತನಿಕೆ ಮೂಲೆ ಮಲಮಲ್ಲ ಮಂಗೇರಿ ಬರ್ಪ ಅಮ್ಮ ನಮಗೆ ಸೀದಾ ನೇತ್ರಾವತಿ ಸುದಕ್ಕೆ ಬೋದು ವರ್ಕ ಫ್ರೆಂಡ್ಸ್ ಏನು ಸುಮಾರು ವರ್ಷ ಆಂಡು ಇಡೆ ಬರಣ್ಣೆ ಅಂಚೆ ನಮ್ಮ ದಾಯಿ ಬತ್ತಿನ ಬಂಡದು ಏನು ಬುಕ್ಕ ಪನ್ಪೆ ಫ್ರೆಂಡ್ಸ್ ಕ್ಲಿಯರ್ ಆದ ಬುಕ್ಕ ಪನ್ಪೆ ನಮಗೆ ಸೀದಾ ನೇತ್ರಾವತಿ ಸುದಕ್ಕೆ ಪೋಯಿ ಮಲ್ಲ ಗೊತ್ತಾಗ್ಬೋದು ಚಳಿ ಬೊಲ್ಪುಗು ಸುದ್ದೇನು ಪೂರ ತುಯ್ಯರ ಬಾರಿ ಪೊರ್ಲು ಒಂಜಿ ಒಯ್ಬತ ಅಂಚನೆ ಸೀದಾ ಇಂಚಿ ಬತ್ತಿನ ಫ್ರೆಂಡ್ಸ್ ಎಡೆ ತಂಪುಂಡು ಅಮ್ಮ ಇತ್ತ ನೇತ್ರಾವತಿ ಸುದೆ ಹಿಡಿದು ಸೀದಾ ಇಲ್ಲಡೆ ಪೋಯಿ ಫ್ರೆಂಡ್ಸ್ ಎಡ್ಡೆ ರೀತಿ ಪವರ್ಫುಲ್ అయిన సూర్యాలుళ్ళే చూడండి సూర్యని ముళ్ళుంటోందుల్లి ಬಾರಿ ಪೊರ್ಲುಂಟು ತೀಯರ ಅಮ್ಮ ಸೀದಾ ಮಿತ್ತು ಪೋಯಿ ಫ್ರೆಂಡ್ಸ್ ಚಾಯ್ ಬರ್ಕ ಫಸ್ಟ್ ಕೂಳಿ ದೆಕ್ಕಗ ಆಯ್ನಂತೆ ಪುಣ ಅಲ್ಪ ಹಾಯ್ ಫ್ರೆಂಡ್ಸ್ ನಮಗೆ ಕೂಳಿದ್ದೆಕ್ಕಗ ಅಂಚನೆ ಇಂದು ತುಳುನಾಡದ ಬ್ರಷ್ ಒಂದು ತುಳುನಾಡದ ಹತ್ತು ಒಂದು ಇತ್ತದ ಪೇಸ್ಟ್ ಫಸ್ಟ್ ನಮ್ಮ ಕುಕ್ಕುದ ಹಿರೇನಿ ಇಂಚ ಪರಿಪೊಡು ಈ ರೀತಿ ಪರಿಪೊಡು ಪರಿತು ನೆಡ್ದು ಕದಾಯ್ತ ಮಾನ್ಪೊಡು ಗೊತ್ತುಂಡ ತುಳೆ ಈ ರೀತಿ ಮಡಿಪೊಡು ಮಡಿತದು ನಮ್ಮ ದುಂಬು ಅಂತ ನೆಟ್ ಬ್ರಷ್ ಜನ ಟೈಮ್ ಅಂತ ಈ ನೆಟ್ ತೆಕ್ಕೊಳ್ತೇನೆ ಹಿಡಿದಕ್ಕಂತ ಎಂಜಾಯ್ ಆಗ್ತದೆ ಇಂಚ ಪರಿಪುಡು ಪರಿ ಹಿಡ್ದಕ್ಕ ಚೂರು ಕೈಕ್ ಪೇಸ್ಟ್ ಮಾಡ್ಬೇಕು ಚಿಕ್ಕ ಮಜಾ ಯಾರ್ಯಾರ ಇದು ಬೇಕಾ ನಾವು ಬೇಕು ಹಾಂ ಹಿಡ್ದಕ್ಕ ನಮ್ಮ ಚೂರು ಪೇಸ್ಟ್ ಅದು ಜೊಕ್ಕ ಅವ ನಮ್ಮ ಬ್ರಷ್ ರೆಡಿಯಾണ് ನಾವಂತ ಕೂಲಿ ಲೆಕ್ಕದ ವರ್ಕ ಫ್ರೆಂಡ್ಸ್ Ai. Nah, no. Nah. Ai. Huh? ಹಾಯ್ ಫ್ರೆಂಡ್ಸ್ ದಾಯಿ ಬತ್ತಿನ ಬಂಡ ಈ ಮರಟು ಫುಲ್ಲು ಕಾಟು ಕೊಕ್ಕೊಂಡು ನಮ್ಮೂರಡು ಕುಕ್ಕಿಜಿ
ಈ ಕುಕ್ಕುನು ಕೊಯ್ದು ನಮ್ಮ ಮಾರಿಯರ ಬತ್ತನ ಈಗ ಬಳ್ಳು ಪೂರ ರೆಡಿ ಮಂತಲ್ಲ ಎನ್ನ ಮೆಗ್ಗೆ ಹಂಚಿ ಪೋತೆ ನಮಿತ ಕುಕ್ಕು ಕೊಯ್ಕ ಆಯ್ಪಿತ್ತ ನಮೇನು ಕುಕ್ಕು ಕೊಯ್ಪನೆ ಕಾಟು ಕುಕ್ಕು ಕೊಯ್ಪಣ ಒಂಜಿ ಸಂಭ್ರಮ ಎನ್ನ ಮೆಗ್ಗೆ ಕುಕ್ಕು ಕೊಯ್ಯೊಂದುಲೆ ಅಲ್ಲಿ ಕೊಯ್ಯೊಂದುಲೆ ಅಂದೆ ಮೂಳು ಕೊಯ್ಯೊಂದುಲೆ ಅಂದೆ ಓ ಮೂಳು ಕೊಯ್ಯೊಂದುಲೆ ನಮಿತ ಕುಕ್ಕು ಕೊಯ್ಪಣ ಸಂಭ್ರಮ ಫ್ರೆಂಡ್ಸ್ ಇತ್ತ ಶುರು ಮಾತನಾತೆ ಎರಡು ಫುಲ್ ಉಂಡು ಕುಕ್ಕು ನಮ್ಮೂರಡು ಕುಕ್ಕು ಪೂರ ಕಮ್ಮಿ ಅಂಚನೆ ನಮ್ಮ ಉಬರ್ಡು ಬತ್ತದು ಕುಕ್ಕು ಕೊಯ್ಪಣೆ ಬಾಡದುಂಡು ನಾಯ ഇതിന് പൂജ സാധാരണ എഡ് എറിച്ചിട്ട് കുക്ക് കൂറ കൊയ്താണ്ട് ഇത് ഗಂಟೆ ഉണ്ട് കറക്റ്റ് 12:45 ആവുന്നതിൻ്റെ എഡ് എറിച്ചിട്ട് ദുമ്പുണ്ട് നമ്മൾ ഭയങ്കര നല്ല രീതിയിൽ സെക്കച്ച് കൊയ്യൊന്നും ഉള്ളേ മിത്തിടെ ഈ സൈഡ് എഡ് എറിച്ചിട്ട് ഫുള്ളുണ്ട് കുക്കുത മുടി അതേ മിത്ത് കുറഞ്ഞാത്ത കുക്ക് ഫോട്ടോ എടുപ്പിക്കാൻ കുക്ക് ഫോട്ടോ എടുത്തു One hour later. ಕುಕ್ಕುದು ಬಲನ್ನ ಕೇವಲ 200 ಉಬರ್ ಅಂಚನೆ ಏನಿತ್ತು ಲಾಗ್ ಉಬರ್ದ ಲಾಗ್ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಊರಿರಲ್ಲ ಬಾಯ್ ಬಾಯ್